ಹಾಯ್ ಹಲೋ ನಮಸ್ತೆ ಮಾತಾಡಕ್ಲ. ಸೊ ಮಾನ್ಸೂನ್ ರೈಡ್ ಕಳಸ ಹೊರನಾಡು ಪಿದಾಡ್ದ. ಸೊ ಗಂಟೆ ಆ್ಯಂಡ್ ಐನು ನಾ ಪಿದ್ದಾಡ್ಗ ನಮ್ಮ ಫುಲ್ ಆಯ್ತು ಫುಲ್ ಬ್ಯಾಕ್ ಹೋಯ್ತಾ ವೇಟು ಕಳಸ ಹೊರನಾಡು మన సన్నిత్ బాయ్ వెళ్ళారు మన పేరడోర్ద పిలి ತೆರನೇರ್ ಮಲತ ಪಿಲಿ ನಮನ ಕಾರ್ಜದ ಮಲತ ಪಿಲಿ ಇಂಜಿನ್ ವಾಲಿ ಸಚಿನ್ ಬಾಯ್ ಲೇರ್ మన కార్లో దా పిట్టే వెలి వత్తన్ మా చాపర్ರೆ ಬತ್ತ చాపర్లే ಪುರ ಚಾ ಬಂದಾಣ ಮಾರೆ ಪೂರ ಬಾಳ್ದ ಚಾ ನಮ್ಮ ಸಚಿನಲ್ಲಿ ಸಚಿನ್ ಅದ್ಯಾ ಏನ ನಟ್ಟಿ ಬಿದ್ದಾನೆ ಏನ ನಟ್ಟಿ ಬಿದ್ದಾನೆ ನಮ್ಮ ಯೂನಿಫಾರ್ಮ್ ಬಾರ್ಲ ಹಾಕೊಂಡು ಕಮ್ಮಿದ ರಕ್ಷಿತಾರ್ನ 1,000 ರೈನ್ ಕೊಟ್ಟಲ್ಲ ತೊಟ್ಟೆ 100 ರೂಪಾಯಿ ರೂಪಿದ್ದೆ ನೀರು ಬರ್ಪುಂಡಿ ನೆಟ್ ತೊಟ್ಟೆ ದಾಳ ನೀರು ಬರ್ಪುಂಡಿ ನೊತ್ತೇದಾನ ಮಾಲಾಡುಲ್ಲ ಎಸ್ಕೇಪ್ ಬಾರ್ಡರ್ ಮಾಡ ಎಸ್ಕೇಪ್ ಬಾರ್ಡರ್ ಉಲ್ಲ. ಸೊ ಮೂಲಂಜಿ ಎಂಟ್ರಿ ಮಾಡ್ತದೆ ವೆಹಿಕಲ್ ನಂಬರ್ನ ನೆಕ್ಸ್ಟ್ ಬಿದ್ದಾಡುವ ವಾಗುಂಡ ಅಂದ್ ನಾ ಬಿದ್ದಾಡ್ಗ ನಮ್ಮ ಟೂವಲಿ ಮಸ್ತ್ ಜನ ಬೈಕರ್ಸ್ ಉಲ್ಲೇರಿನಿ ಟೂವಲಿ ಫುಲ್ ಒಟ್ರಾಸಿ ಫಾಗ್ ಉಂಡು ಫುಲ್ ಫಾಗ್ ಮೂಲನಿ ಫಾಲ್ಸ್ ಉಂಡು ನೆಟ್ ತೂವಲ್ಲಿ ಎಂಚ ಉಂಡೆ ನೀರು ಫುಲ್ಲು ಫಾಗ್ ಉಂಡು. ಫಾಗ್ ಬರ್ರೆಗ ಒಂದು ಜಂಚ ಉಂಡು ಫಾಗ್ ಎನ್ನ ಬೈಕ್ದ ಹಾರ್ನ್ ಪೋಂಡು ಹಾರ್ನ ಒಂದಿಜ್ಜಿ ಚೆನ್ನ ತೂಬೋಡು ಕಳಸ ಪೇಂಟೆ ಪೋದು ದಾಲ ಮಲ್ಪರೆ ಹಾಪುಣೆ ಎಂದು ಲಾಕ್ ಬರ್ಕೊಂಡು